ನಮಸ್ಕಾರ CountNCook ಪರವಾದ ತುಳುನಾಡ ಮಾತೆರೆಗಳ ನಮ್ಮ ಉಡದಿಂದಿನ ಸೊನ್ನೆಲೆ ಯಾನ ಸಾತ್ವಿಕ್ ಶ್ರೀಧ ಸುವರ್ಣ ಅಂಚನೆ ನಮ್ಮೊಟ್ಟು ಒಳ್ಳೆಯ ಮೇರ ಕುಟುಂಬದ ಹಿರಿಯ ಮನುಷ್ಯ ಏರ ರಿಹಾನ್ ರೋಷನ್ ಪೂಜಾರಿ ಎನ್ನ 60 ಅಂಚನೆ ಎನ್ನ ಬರೀಟ್ ಯಂಗೆಸ್ಟ್ ಕಸಿನ್ ಕೀರ್ತನ್ ಗಂಗಾಧರ್ ಪೂಜಾರಿ ಬಕ್ಕ ಅಂಚೆ ಇದ ಮೇಟ್ ನಮ್ಮ ಯೂಶುವಲ್ ಸಸ್ಪೆಕ್ಟ್ ರೋಷನ್ ಶೇಖರ್ ಪೂಜಾರಿ ಇನಿ ಇಂಚಿನ ಮೊತ್ತಲ್ಲ ಬಂದಾಗ ಈಟಿಂಗ್ ಕಾಂಪಿಟೇಷನ್ ಮಾಡ್ಕೊಂಡಲ್ಲ ಸೊ ಇನ್ನಿ ಫೈನಲಿ ಎಂಕಲ್ ಮಟನ್ ಬಿರಿಯಾನಿ ಚಾಲೆಂಜ್ ಮಲ್ತೊಂದುಲ್ಲ ಏರ್ಪೋರ್ಟ್ ದಿಂಚಿ ಕಾತೊಂದಿತ್ತ ಮಟನ್ ಬಿರಿಯಾನಿ ತಿಂದ ಒಂದಿ ಗಲಿಗೆ ತಿಕ್ಕಣಿನಿ ಫೈನಲಿ ಸಾತ್ವಿಕ್ ಸುವರ್ಣ ಸ್ಪೆಷಲ್ ಮಟನ್ ಬಿರಿಯಾನಿ ಫೈನಲಿ ಎಂಕಲ್ ಸ್ಯಾಫ್ರನ್ ಸ್ಟೈಲ್ ತಿಕ್ಕದನು ಅಂತ ఒక ಒಂದಿ ಪ್ರತಿಯೊಂದು ಪ್ಲೇಟ್ ಇಟ್ಟು 75 ಗ್ರಾಮ್ ಮಟನ್ ಬಿರಿಯಾನಿ ಉಂಡು ಒಂದು ಲ್ಯಾಂಬ್ ಬಿರಿಯಾನಿ ಅವೆ ఒక ಸಾಲನ್ ಉಂಡು ಮುಲ್ಪ ಶೇರ್ವಾ ಸ್ಪೆಷಲ್ ಶೇರ್ವಾ ಉಂಡು ಬೊಕ್ಕ ಒಂದು ಕೋಳಿ ರೊಟ್ಟಿಗ್ಲ ಒಂದು ರಸ ಹಾಪುಂಡು ಒಂದು ಸ್ಪೆಷಲ್ ಎಡಿಷನ್ ಉಂಡು ಗ್ರೇವಿ ಲೆಕ್ಕ ಬೊಕ್ಕ ಒಂದು ಎಂಕಲ್ನ ರಾಯ್ತ ಅವು ಬಿರಿಯಾನಿ ದೊಟ್ಟ ಕೊಂಚಿ ಲೈಕ್ ಗಲಿಗೆ ಹಾಪುಂಡು ರಾಯ್ತದ ಸೊ ಒಂದು ಬೊಕ್ಕ ಲ್ಯಾಂಬ್ ಬಿರಿಯಾನಿ ಉಂಡು ತರ ಒಂದು ಲ್ಯಾಂಬ್ ಬಿರಿಯಾನಿ 750 ಗ್ರಾಮ್ಸ್ ಒಂಜಿ ಪ್ರತಿಯೊಂದು ಪ್ಲೇಟ್ ಲ್ಯಾಂಬ್ ಬಿರಿಯಾನಿ ಉಂಡು ರುಚಿ ಇಟ್ಟಿತ್ತೆ ಕಾತೊಂದುಲ್ಲ ಎಂಕ್ ಎಪ್ಪ ಸ್ಟಾರ್ಟ್ ಮಲ್ಪರೆ ಉಂಡು ಇತ್ತೆ ಫೈನಲಿ ಎಂಕುಲು ಆರಂಭ ಮಲ್ಪೋಗನ ಸ್ಟಾರ್ಟ್ ಮಾಡ್ಬೇಕ ದಾಲೇಜಿ ಏರ್ ಫಸ್ಟ್ ತಿಂದು ಕೈದು ಮಾಡ್ತೀರ ಅಥವಾ ಗೆಲ್ದಿದೆ ದಾಲೇಜಿ ಭಾರಿ ಸುಲಭ ಗಮ್ಮತ್ ಶುರು ಮಾಡ್ಬೇಕನೆ ಮೆರ್ನ ಮಲ್ಲ ಪ್ಲೇಟ್ ಉಂಡು ಮಲ್ಲ ಪ್ಲೇಟ್ ತಿನ್ನಿ ಸ್ಟಾರ್ಟ್ ಲೆಟ್ಸ್ ಗೋ Ready, set, go! Rehat! ಸೂಪರ್ ಬೆಂಗಳೂರು ಮಟನ್ ಲಾಗ್ಬೇಕು ಮಾರ ಅಂತ ಲಪ್ಕೊಂಡು ಇನ್ನು ಒಂಚೂರು ಬುಲೆಟ್ ನಾನೇ Mutton was cheap. ಮೊಕ್ಕ ಕೊಡಿ ಕೊಕ್ಕ ಉದ್ದೇಶದಲ್ಲ ನಮ್ಮ ಮಸ್ತ್ ಈಟಿಂಗ್ ಕಾಂಪಿಟೇಷನ್ ಮಲ್ತದ ತುವೇರೆ ಮನಸ್ಸು ಇತ್ತನ ತೂವಲಿ ಬಕಾಸುರ ಈಟಿಂಗ್ ಚಾಲೆಂಜ್ ಪನ್ಪಿನ ಒಂಜಿ ಪ್ಲೇ ಲಿಸ್ಟ್ ಉಂಟು ಲಾಸ್ಟ್ ಚಾಲೆಂಜ್ ಮಾಡಿ ನಾವು ನೀರ್ ದೋಸೆ ಸುಕ್ಕ ಮಟನ್ ಲಾಯ್ಕೊಂಡಿಯ ಮಟನ್ ಲತ್ತುಂಡು ಲಾಯ್ಕೊಂಡು ಅಂತೆ ಮಸ್ತ್ ಲತ್ತತ್ತೆ ಅಣ್ಣಲ್ಲ ಲಾಯ್ಕೊಂಡು என்ன சொல்லு கம்ப்ளீட் ஆப்புன்னு அது பண்ணல ஆண்ட் அந்த Satwik sheet of Turna. Satwik sheet of Turna. ಡನ್ Yes! Yes! Daddy! तो रोशन गेंदी
ಎಂತ ಈಟಿಂಗ್ ಕಾಂಪಿಟೇಷನ್ ಹದಿನೈದು ಒಂದು ಏಳಂತೂ ಓಡು ಬಾಗಿಲಾಗೈತಿ ಈಗ ಬಿರಿಯಾನಿ ಎನ್ನಾಡು ಸೆಕೆಂಡ್ Daddy first, you second. ಯಾನ್ ಸೆಕೆಂಡ್ ಥರ್ಡ್ ಕೀರ್ತನ ಕಮಾನ್ ಕೀರ್ತನ ನಾ ಫಿನಿಶ್ ಮಲ್ಲೆ ಆರಾಮ್ ತಿನ್ಲಿ ವಿಡಿಯೋ ಕೈದ್ ಮಾಡ್ಬೋದಾ ಚಾಲು ಮುಂತೆ ವಿಡಿಯೋ ಕೈದ್ ಮಾಡ್ಬೋದಾ ನನ್ನ ಬರ್ತೀನಿ ಅಂತಿದ್ದಿನ ಮಸ್ತ್ ರೆಸಿಪಿ ಸಿಗಾದ ಕಾತೊಂದು ಪ್ಲೇ ಬಕ ಇಂಚಿನ ಈಟಿಂಗ್ ಕಾಂಪಿಟೇಷನ್ಸ್ ಬರೋದು ಕೂಡು ನಮ್ಮ ಬೆಂಗಳೂರು ಬತ್ತಿನ ಅಪ್ಪಗ ಅಕ್ಕಲು ಇಂಚಿ ಬತ್ತಿನ ಅಪ್ಪಗ ನಮ್ಮ ಇಂಚ ಈಟಿಂಗ್ ಕಾಂಪಿಟೇಷನ್ ಮತ್ತೊಂದೇ ಪೋ ತೋದು ಪ್ಲೇ ಬಕ ವಿಡಿಯೋ ಇಷ್ಟ ಚಾನಲ್ ಲೈಕ್ ಕೊರ್ಬೇಕ ದಾಯಿ ದಾಶಣ ಮಾರೆ ಒಂಜಿ ಲೈಕ್ ಕೊರ್ದು ದೋಸ್ತಿ ಅಲ್ಲಿಡ ಶಾಲ ಮಲ್ಪ್ಲೆ ಸಿಕ್ಕೀಗ ಬಾಯ್ ಚಾವ್ ಗುಡ್ ಬಾಯ್